ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಶುಭ ಸೋಮವಾರ. ಇನ್ನು ಕಾರ್ತಿಕ ಸೋಮವಾರ ಬೊಕ್ಕ ಕೂಡ ಎಂಕುಲು ದೇವಸ್ಥಾನ ಪಿದಾರ್ದ ಯಾನ್ ಬಾಬಾ ನಮಿಜ್ಜಿಪುರ ಆಂಡನಿಕಲೆಗ್ ದೇವೇರ್ನ ದರ್ಶನ ಮಲ್ಪಾವೆ. ಈಶ್ವರ ದೇವೇರ್ನ ಬೊಕ್ಕ ಈಶ್ವರ ದೇವೇರ್ ಮಾತೆರೆನ್ಲ ಎಡ್ಡೆ ಮಲ್ಪಡೆ ಎಡ್ಡೆ ಆರೋಗ್ಯ ಕೊರಡು ಮಾತೆರೆಗ್ಲ ಓಕೆ. ಇತ್ತೆಂಕುಲು ದೇವಸ್ಥಾನ ಪೋದು ಬರ್ಪ. ಬಾಯ್. ಗುಡಂಜಿ ಮೆಂಬರ್ ಹೊಸ ಮೆಂಬರ್ ಹೊಸ ಮೆಂಬರ್ ಬೊಂಡ ಎಣ್ಣೆ ಪ್ರಗೆತನೊಂದಿಲ್ಲ ಬಾಬು ನಿನ್ನ ತೆರಿಯೇ ಬಗ್ಗೆ ಗೊತ್ತಿಲ್ಲ. ದೇವೇರ್ನ ದರ್ಶನ ಪೂರ ಆಂಡ್ ನಿಗಲೆಗ್ಲ ದೇವೇರ್ನ ದರ್ಶನ ತಿಕ್ಕುಲಕ ಮಲ್ಪೆ ಮಾತೆರೆಗ್ಲ ಈಶ್ವರ ದೇವರು ಎಟ್ಟೆ ಮಲ್ಪಡೆ ಎಟ್ಟೆ ಆರೋಗ್ಯ ಕೊರಡು ಓಕೆ. ಇತ್ತೆಂಕ್ಲು ಒಣಸ್ಕೊಂದಿಲ್ಲ ಬಾಬಾ. Itu apa orang terlihat balik tembok ini.
अन्य ताऊ ताड़ा मुट्टा मुझे लगता है रेट और बक वीरप्पन saya tahu lah ಕುಡೊಂಜಿ ಪಿಲ್ಲರ್ ಕಾರಣ ದೇವಸ್ಥಾನ ಪೋದು ಬರ್ತದೆ ತುಳಿ ಕಾಡದ ಮಧ್ಯೋಡು ದೇವಸ್ಥಾನ ಆನಂಚಿ ಸರಿ ಕೇಂದಿತ್ತು ದೇವಸ್ಥಾನ ಕಾಡದ ಮಧ್ಯೋಡು ನಾನು ಇಲ್ಲ ಪೋಯಿ ವಾಕಿಂಗ್ ಬಯ್ಯಾರಡ್ಡು ಸುಚ್ಚು ಜಾಸ್ತಿ ವಾಕಿಂಗ್ ಪೋಡೆ ಉಂಟಪ್ಪ ಈಗಲ್ಲ ಪೂರ ದೇವಸ್ಥಾನದ ಯಾತ್ರೆ ಹಣ್ಣು ಮೂಜಿ ದೇವಸ್ಥಾನ ಪೋಯ ಮಲ್ಲ ಯಾತ್ರೆ ಇನಿ ಕಾರ್ತಿಕ ಸೋಮವಾರ ಲಾಸ್ಟ್ ಅಂಚ ಪೂರ ದೇವರಿಡ ಮಾತೆರೆಗ್ಲ ನಟ್ಯ ಮಾತೆರೆಗ್ಲ ಎಡ್ಡೆ ಮಾತೆರೆನ್ಲ ಎಡ್ಡೆ ಮಲ್ಪಡು ದೇವರು ಮಾತೆರೆಗ್ಲ ಎಡ್ಡೆ ಆರೋಗ್ಯ ಕೊರಡು ಆಯ್ನಾತ್ ಬೇಗ ಒಂದು ವಿಡಿಯೋ ಶೇರ್ ಮನ್ಪೆ ಇಷ್ಟಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ದು ಶೇರ್ ಮನ್ಪ್ಲೆ ಬಕ್ಕ ಸಪೋರ್ಟ್ ಮನ್ಪ್ಲೆ ಓಕೆ ಬಾಯ್ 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 ಬಾಯ್